ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 23/11/22 ಬುಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುವನ ಮಧುರವೈನ ಜೋಕುಲೆ ಬಾಬನ ಸಮಾನ ಈಶ್ವರ್ಯ ಸೇವಾಧಾರಿಯಾದ ಅಸುರಿ ಸಮಾಜನು ದೈವಿ ಸಮಾಜವಾದ ಮಲ್ಪುನ ಸೇವೆ ಮಲ್ಪುಲೆ. ಸೇವೆದ ಆಸಕ್ತಿನ ದಿವನ್ಲೆ. ಪ್ರಶ್ನೆ: ಕೆಲವು ಜೋಕುಲು ಪರತು ಪ್ರಪಂಚನು ಮರಪಂಡಲ ಮರಪುಚೇರು ಐಕ್ ಕಾರಣದಾದುಂಡು. ಉತ್ತರ: ಅಕಲ್ನ ಕರ್ಮಬಂಧನ ಮಸ್ತ್ ಕಠಿಣವಾದುಂಡು. ಒಂಜಿ ವೇಳೆ ಹೊಸ ಪ್ರಪಂಚದ ಜೊತೆ ಬುದ್ಧಿ ಯೋಗನು ಜೋಡಿಸವುಚೇರು. ಬುದ್ಧಿ ಪದೇ ಪದೇ ಪರತು ಪ್ರಪಂಚದ ಕಡೆ ಬಲ್ತೊಂದುಕೊಂಡು ಪಂಡ ಅಪಗ ಮೊಕಲ್ನ ಅದೃಷ್ಟುಡು ಇಜ್ಜಿ ಪಂಡ ಅಕಲ್ನ ಕರ್ಮನೆ ಕೋಟ ಆದುಂಡು ಬಂದು ಪನೋಡಾಪನು. ಪ್ರಶ್ನೆ: ವಾ ಒಂಜಿ ಸ್ವಾದ ರುಚಿ ಬತ್ತದು ಬುಡ್ನಾಗ ನಿಕುಲು ಜೋಕುಲು ಸರ್ವೇಸ್ನು ಬುರ್ದುಪ್ಪರೆ ಸಾಧ್ಯ ಇಜ್ಜಿ. ಉತ್ತರ: ದಯಾಹೃದಯಾಪುನ ಸ್ವಾದ ಏರೆಗ್ ಜ್ಞಾನದ ಸ್ವಾದ ಬತ್ತದುಪ್ಪುನೋ ಅಕುಲೇ ದಯಾಹೃದಯಾಪುನೇನು ತೆರೆದುಪ್ಪೇರು. ದಯಾಹೃದಯಿ ಜೋಕುಲು ಸರ್ವೇಸ್ ಬುರ್ದು ಬಿಡ್ರೆ ಸಾಧ್ಯ ಇಜ್ಜಿ. ಗೀತೆ: ಈರು ಪ್ರೀತಿದ ಸಾಗರ ಆದುಲ್ಲರು. ಓಂ ಶಾಂತಿ. ಈರು ಪ್ರೀತಿದ ಸಾಗರ ಆದುಲ್ಲರು ಪನ್ಪುನ ಅಕ್ಷರನು ಕೇಂಡರು. ನಿಕುಲು ಜೋಕುಲು ಬಾಬಾ ಮಾತೆಡ್ದಲ ಪ್ರಿಯಾದುಲ್ಲೆರು ಪನ್ಪುನೇನು ತೆರಿವಂದರು. ಬಾಬನು ನೆನಪು ಮಲ್ಪುನೆಡ್ದವರ ಆಸ್ತಿ ನೆನಪುಗು ಬತ್ತು ಬಿಡ್ಪುನು. ಏರೆಗ್ ಬಾಬಾ ನೆನಪು ಬರ್ಪೆರೋ ನಿಶ್ಚಯ ಆದುಪ್ಪುಂಡೋ ಅಕಲೆಗ್ ಅವಶ್ಯ ಖುಷಿ ಆದುಪ್ಪುನು. ಶಿವನ ಮಂದಿರಗು ಪೋನಗ ಶಿವಲಿಂಗದ ಮಿತ್ತು ಪೇರು ಪರ್ಂದು ಪೂ ಇಂಚಿನೇನು ಪಾಡುವೆರು. ಆಂಡ ನಿಕುಲು ಪೇರು ಪಾಡುನ ಅವಶ್ಯಕತೆ ನಿಜ್ಜಿ. ನಿರಾಕಾರ ಭಗವಂತ ಅಪ್ಪ ಆದುಲ್ಲೆರತ್ತೆ. ಭಕ್ತರ್ನ ಭಗವಂತೆ ರಚಯಿತಲ ಆದುಲ್ಲೇರು. ಆರು ಈ ಮನುಷ್ಯ ಸೃಷ್ಟಿನ ರಚನೆ ಮಲ್ತೇರು. ಇಂದು ಸಹ ಗಾಯನ ಉಂಡು. ಆರ್ನ ಭಕ್ತಿನ ಮಲ್ತೊಂದಿತ್ತಿನ ಸಹ ನಿಕುಲು ಜೋಕುಲಿಗೆ ಖುಷಿತನಶೆ ಏರುಂಡು. ಬೇತೆ ಏರೆಗ್ಲ ಏರೋಜಿ ಭಗವಂತನ ಪುದರ್ನು ಕೇನೊಂದಿತ್ತಿಲೆಕನೆ ನಿಕಲಿಗೆ ರೋಮಾಂಚನ ಆದು ಬಿಡ್ಪುನು. ಬಾಬರ್ದು ನಮಕ್ ಇಲ್ಲಲ್ದ ಆಸ್ತಿ ತಿಕ್ಕುನು ಬೊಕ್ಕ ಬಾಬನ ಸಂಪತ್ತದ ಆಸ್ತಿಲ ತಿಕ್ಕುನು ಬಂದು ನಮ್ಮ ಬುದ್ಧಿಡು ಬರ್ಪುನು. ಜೋಕುಲಂತೂ ಬಾಬನ ಇಲ್ಲಲೇ ಜನ್ಮ ಪಡೆಯೋಡಾಪುನು. ಐಟ್ ಒವ್ವೇ ಅದಲು ಬದಲಾಯರ ಸಾಧ್ಯ ಇಜ್ಜಿ. ಸಂಪತ್ತು ಕಾರ್ಖಾನೆ ಜಮೀನು ಇಂಚಿನವು ಪಿದೈಡು ಅಲ್ಪ ಮುಲ್ಪ ಉಪ್ಪುಂಡು. ಭಲೆ ಇಲ್ಲುಲ ಆಸ್ತಿ ಅದುಂಡು. ಈ ಸಂಪತ್ತದ ಅದಲು ಬದಲಾಪುನ ಅಂಡ ಇಲ್ಲುನು ಸ್ಥಿರ ಸಂಪತ್ತು ಬಂದು ಪನ್ಪೇರು. ಬೊಕ್ಕ ಆಸ್ತಿನ ಬದಲಾವಣೆ ಮಲ್ಪುನ ಬದಲಾಪುನ ಸಂಪತ್ತು ಬಂದು ಪನ್ಪೇರು. ನಿಕುಲು ಜೋಕುಲು ತೆರಿವಂದರು. ಎಂಕುಲು ಬಾಬನ ಇಲ್ಲಲ್ದ ಮಾಲಿಕ ಆದುಲ್ಲ. ಅವು ಏಪಲ ಅದಲು ಬದಲಾಯರ ಸಾಧ್ಯ ಇಜ್ಜಿ. ಈ ಮಧುರ ಇಲ್ಲು ಅಚಲವಾದುಂಡು. ಅಂಡ ಸತ್ಯುಗದ ಆಸ್ತಿ ಚಲನೆಯಾಪುಂಡು. ಮುಕ್ತಿಧಾಮ ಅಚಲ ಪಂಡ ಸ್ಥಿರವಾದುಂಡು. ಮೂಲಂತೂ ಅದಲು ಬದಲಾಪುನು. ಸೂರ್ಯವಂಶರ್ದು ಚಂದ್ರವಂಶ ವೈಶ್ಯ ವಂಶರ್ದು ಬರ್ಪರು. ಮುಕ್ತಿ ಬೊಕ್ಕ ಜೀವನ್ಮುಕ್ತಿ ನಿಕುಲು ಜೋಕುಲು ಬಾಬನ ಸಂಪತ್ತಿಗೆ ಮಾಲಿಕ ಆದುಲ್ಲರು. ನಿಕುಲೆ ಗೊತ್ತುಂಡು ಬಾಬಾ ವಾ ಸ್ಥಿರ ಸಂಪತ್ತುಂಡು ಐಕಂತೂ ಮಾತೆರ್ಲ ಮಾಲಿಕ ಆದುಲ್ಲೇರು. ಆಂಡ ಓವು ಚಲನೆಯಾಪುನ ಸಂಪತ್ತುಂಡೋ ಅವು ಜೋಕುಲಿಗೆ ತಿಕ್ಕುಂಡು. ನಿಕುಲಿಗೆ ಮಾತೆರ್ದಲ ಜಾಸ್ತಿ ಸಂಪತ್ತು ತಿಕ್ಕುಂಡು. ಸ್ವರ್ಗುಡು ನಿಕುಲು ರಾಜ್ಯ ಮಲ್ತರು. 4 ಯುಗೊಟ್ಲ ಭಾರತವಾಸಿ ಬ್ರಾಹ್ಮಣ ಕುಲ ತಕಲೆ ಮುಖ್ಯವಾದುಲ್ಲೇರು. ಭಾರತವಾಸಿಲೆ ದೇವಿ ದೇವತಾ ಧರ್ಮದಕಲಾದುಲ್ಲೇರು. ಮಾತೆರ್ಲ ಪೂರ್ತಿ ಚಕ್ರನು ತಿರುಗುಜೇರು. ಐನೆಡ್ದವರ ಈ ಧರ್ಮದಕಲು ನನ್ನ ಒವ್ವೇ ಧರ್ಮಡು ಸೇರಿಂಡಲ ಆಕಲು ಕೂಡ ಬರ್ಪೇರು. ಕ್ರಿಶ್ಚಿಯನ್ ಧರ್ಮಡು ಬೌದ್ಧ ಧರ್ಮಡು ಮಸ್ತ್ ಜನ ಸೇರ್ದು ಬಿಡ್ತೇರು. ಆಕಲು ಮಾತೆರ್ಲ ಬರ್ಪೇರು. ಇಂಚ ಮಸ್ತ್ ಜನ ಸೇರ್ಪಡೆ ಆದುಲ್ಲೇರು. ಇಂಚಿನ ಸಮಯಡು ಬರ್ಪೇರು. ಐನ್ ನಮ ತೂಂದುಲ ತೂಪ ವಾ ಜ್ಞಾನ ಉಂಡು ಇಂದೇನು ಮಾತೆರ್ಲ ತೆರೆಯುನೇರು. ಈ ಸೃಷ್ಟಿ ಚಕ್ರವನ್ನು ತೆರೆಯೋನಿ ಸಾಮಾನ್ಯ ಪಾತೆರಾದನು. ಭಲೆ ಏತೆ ಮಂದ ಬುದ್ಧಿ ತಕಲಾದಿ ತಿಂಡಲ ಸಹ ಬುದ್ಧಿಡು ಬರ್ಪುಣತೆ. ಅಂಡ ಸೃಷ್ಟಿ ಚಕ್ರವನ್ನು ತೆರಿನ ತಕ್ಷಣ ಸರ್ವಗುಣ ಸಂಪನ್ನ ಅದು ಬಿಡ್ಪೇರು. ಪಂಡತ್ತು
ಆಪುನ್ಲ ಇಜ್ಜಿ ದಯಪಂಡ ಇಂದು ವಿದ್ಯೆ ಅದೊಂದು ಅವು ಹದ್ದದ ವಿದ್ಯೆ ಇಂದು ಬೇಹದ್ದದ ವಿದ್ಯೆ ಚಕ್ರ ಎಂಚ ಸುತ್ತುಂಡು ಪಂದು ನಿಕುಲು ತೆರಿಯೊಂದರು ಬೇತೆ ಧರ್ಮದಕಲು ಐದು ಬೊಕ್ಕ ಬರ್ಪೇರು ಪನ್ಪನ ನಿಕುಲ ಬುದ್ಧಿಡು ಬರ್ಪನು ಈ ಜ್ಞಾನ ಮಸ್ತ್ ಸಹಜವಾದುಂಡು ಕೆಲವರು ಪರಿಶ್ರಮಡ್ದು ತೆರಿವೇರು ಅಂಡ ಮಾತೆರ್ಲ ಅರೆನು ನೆನಪು ಮಲ್ಪನಂಚಿನ ಯೋಗಿ ಆದುಲ್ಲೇರು ಸೃಷ್ಟಿ ಚಕ್ರವಂತೂ ತೆರಿಯೊಂದರು ಅಂಡ ಈ ಸ್ಥಿತಿಲ ಬೋಡತ್ತೆ ಸರ್ವಗುಣ ಸಂಪನ್ನರೇ ಹೆಚ್ಚಿನ ಪರಿಶ್ರಮ ಆಪುಂಡು ಒಂಜತ್ತು ಒಂಜಿ ವಿಘ್ನಲು ಬರ್ಪುಂಡು ಎನಡ ಮಧುರವಾದ ಪಾತೆರ್ನ ಗುಣಜ್ಜಿ ಪಂದು ನಿಕುಲೆ ಪನ್ಪರು ಪುರುಷಾರ್ಥ ಮಲ್ಪೊಡಾಪುಂಡು ಗುರಿ ಧ್ಯೇಯವಂತೂ ಸ್ಪಷ್ಟವಾದುಂಡು ಬಾಬಾ ರಾತ್ರಿಡ್ಲ ತೆರಿಪದೆರು ನಿಕುಲು ಇಂದೇನು ಬರೆಯಲೆ ಎಂಗುಲು 5,000 ವರ್ಷದ ಪಿರೋದ ಲೆಕ್ಕನೆ ಕೂಡ ಈ ರಾಜಯೋಗನು ಕಲ್ತೊಂದುಲ್ಲ ಓಲೆ ಪ್ರದರ್ಶನಾರ್ಥನ ಪ್ರೊಜೆಕ್ಟರ್ನು ತೊಜ್ಪವನಂಡ ಈ ಅದ್ಭುತವಾಯಿನಂಚಿನ ಪಾತೆರನು ಅವಶ್ಯವಾದ ಬರೆಯೋಡಾಪುಂಡು 5,000 ವರ್ಷದ ಪಿರೋದ ಲೆಕ್ಕನೆ ಕೂಡ ನಿಕ್ಲೆಗ್ ಯಾನ್ ಎಂಕುಲು ಈ ಪ್ರದರ್ಶನದ ಮುಖಾಂತರ ಎಂಕುಲು ಯುಕ್ತಿನು ತೆರಿಪವ ಬಾಬಾ ತೆರಿಪ ಇವರು 5,000 ವರ್ಷದ ಪಿರೋದ ಲೆಕ್ಕನೆ ಶ್ರೀಮತದ ಮುಖಾಂತರ ಪುರುಷಾರ್ಥನು ಮಲ್ತೊಂದಿರ್ತಾರೆ ಆ ಮನುಷ್ಯರಂತೂ ಕಲ್ಪದಾಯಸ್ಸು ನಲ್ಲ ಲಕ್ಷಾಂತರ ವರ್ಷ ಉಂಡು ಕಲಿಯುಗ ನಲ್ಲ ಬಾಲೆ ಅದುಂಡು ಪಂದು ಅನ್ಪೇರು ಅಂಡ ನಿಕುಲು ಪನ್ಪರು 5,000 ವರ್ಷದ ಪಿರೋದ ಲೆಕ್ಕನೆ ಎಂಕುಲು ದೈವೀ ಸ್ವರಾಜ್ಯ ಪದವಿನ ಪಡೆಪನ ಪುರುಷಾರ್ಥನು ಮಲ್ತೊಂದುಲ್ಲ ಐನರ್ದವರ ಮೊಕುಲು ಎಂಚಿನ ಬರೆಪೇರು ಪಂದು ಮನುಷ್ಯರು ಆಶ್ಚರ್ಯ ತಕ್ಕಿತಾಪೇರು ಒಂಜಿ ವೇಳೆ ಸತ್ಯಯುಗಕ್ಕೂ ಲಕ್ಷಾಂತರ ವರ್ಷ ಆದುಂಡು ಪಂದು ಪಂಡ ದೇವತೆಲ್ನ ಈತೊಂಜಿ ಜನಸಂಖ್ಯೆ ಕಡಿಮೆ ಆದುಪ್ಪುಂಡು ಹಿಂದೂ ಧರ್ಮದಕಲು ಬೇತೆ ಧರ್ಮದಕಲು ನೆಟ್ಟು ಸೇರ್ದು ಬಿಡ್ತೇರು ಹಿಂದುಲೇ ಏತೊಂಜಿ ಮುಸಲ್ಮಾನ ಆದುಲ್ಲೇರು ಅಕ್ಲೇನು ಶೇಖ್ ಪಂದು ಅನ್ಪೇರು ಈ ರೀತಿ ಮಸ್ತ್ ಜನಲೇರು ಕೆಲವರಂತೂ ಅಕ್ಲೇನು ಆದಿ ಸನಾತನ ದೇವಿ ದೇವತಾ ಧರ್ಮದಕಲು ಪಂದು ಒಪ್ಪುನೇ ಇಜ್ಜಿ ಆದಿ ಸನಾತನ ಹಿಂದೂ ಧರ್ಮ ಪಂದು ಹುಡ್ಪೇರು ಅಂಡ ಹಿಂದೂ ಧರ್ಮ ಅಂತೂ ಆದಿ ಸನಾತನವಾದ ಇಜ್ಜಾನು ನಿಕುಲು ಪತ್ರಿಕೆಡ್ಲ ಪಾಡುಲಿ ಪತ್ರಿಕಲು ಲಕ್ಷಾಂತರ ಅಂದಾಜಿರು ಮುದ್ರಿತಾಪು ಕಾಸನ್ನು ಹೆಚ್ಚಿಗೆ ತೆತ್ತೊನುವೆರು ಅಕಲೆಗೆ ತೆರಿಪನಗ ಅಕಲು ಪಾಡುವೆರು ಸೃಷ್ಟಿ ಚಕ್ರವನ್ನು ಪಾಡುವೆರು ಬಾಬಾ ಪ್ರಶ್ನೆಯನ್ನು ಬರ್ತೇರು ಗೀತೆದ ಭಗವಂತೆ ಶಿವನು ಅತ್ತ ಕೃಷ್ಣನ ಅಂದು ಐನು ಪತ್ರಿಕೆಡು ಪಾಡಿಯರು ಕೆಲವರು ಕಾಸನ್ನು ಪಾಡಿಯರು ಕೆಲವೊಂದು ಸರಿ ಸಾಲದ ಮಿತ್ತು ಪಾಡುವೆರು ಮಸ್ತ್ ಎಡ್ಡೆ ಪತ್ರಿಕೆಡು ಪಾಡ್ಲೆ ಅಂಡ ಏಪಲ ಪಾಡೋಡಾಪುನು ಅಪಗ ಮನುಷ್ಯರನ ಕಣ್ಣು ಓಪನ್ ಆಪುನು ಒಂಜಿ ಸರಿ ಪಾಂಡ ಕೆಲವರು ಓದುವೆರು ನಲ್ಲ ಕೆಲವರು ಓದುಜೇರು ಪ್ರತಿದಿನ ಪಾಡಿನಿಡ್ದವರ ಮನುಷ್ಯರನ ಕಣ್ಣು ಓಪನ್ ಆಪುನು ಐರ್ದು ಬೊಕ್ಕ ಬತ್ತದು ಜ್ಞಾನವನ್ನು ತೆರೆಯುನೇರು ಪುರುಷಾರ್ಥನು ಮಲ್ಪುನು ಇಟ್ಲ ಏತೊಂಜಿ ಪರಿಶ್ರಮ ಆಪುನು ಮಾಯದ ಬಿರುಗಾಳಿನ ಮಸ್ತ್ ಬರ್ಪುಂಡು ಪರಿಶ್ರಮ ಅಂತೂ ಉಂಡತ್ತೆ ಪತ್ರಿಕೆಡು ಪಾಡಾಪುನು ಪ್ರದರ್ಶನಿ ಮಲ್ಪೋಡು ಪ್ರದರ್ಶನಿ ಅಂತೂ ಒಂಜಿ ಹಳ್ಳಿಡು ಆಪುನು ಪತ್ರಿಕಲು 4 ಕಡೆ ಪೋಪುನು ಇಡೀ ದಿನ ವಿಚಾರಗಳು ನಡ್ತೊಂದುಪ್ಪುನು ಎಂಚಿನ ಮಲ್ಪೋಡು ಎಂಚ ಸರ್ವಿಸ್ ವೃದ್ಧಿ ಆಪುಂಡು ಪಂದು ವರ್ಣನೆ ಮಲ್ಪೊಡಾಪುನು ನಿಕುಲು ಸತ್ಯ ಈಶ್ವರೀಯ ಸೇವಾಧಾರಿ ಜೋಕುಲಾದುಲ್ಲಾರು ಸಮಾಜ ಸೇವೆ ಮಲ್ಪೊನಿ ಇಂದು ಸೇವೆಯಾದುಂಡತ್ತೆ ನಿಕುಲು ಜೋಕುಲು ತೆರಿಯೊಂದರು ಮಾತಲ ಅಸುರಿ ಸಮಾಜವಾದುಂಡು ಇತ್ತೆ ಐನು ದೈವಿ ಸಮಾಜವಾದ ಮಲ್ಪೊಡಾಪುನು ಇಡೀ ಪ್ರಪಂಚದ ಸಮಾಜನು ಸ್ವರ್ಗಗೂ ಮುಟ್ಟವಡಾಪುನು ಇಡೀ ಪ್ರಪಂಚದ ಧೋನಿ ತಿಕ್ಕದು ಬಿಡ್ತನು ಪ್ರಪಂಚ ಸುರುಕು ಸ್ವರ್ಗವಾದಿತ್ತನು ಇತ್ತೆ ನರಕವಾದ ಬಿಡ್ತನು ಈ ಚಕ್ರ ಸುತ್ತೊಂದುಪ್ಪುನು ನಾಟಕವಾದುಂಡತ್ತೆ ಏಪ ಸ್ವರ್ಗವಾದಿತ್ತುಂಡೋ ಅಪಗ ನರಕಜ್ಜನು ಓಲ್ಪ ಪೋಂಡು ಓಡೆ ಪೋಂಡು ತಿರ್ತಿಗು ನಾಟಕ ಕೂಡ ಸುತ್ತೊಡಾಪುನು ಇಂದು ಚೈತನ್ಯ ನಾಟಕವಾದುಂಡು ಪ್ರತಿ ಸೆಕೆಂಡು ಆ ಪಾತ್ರನು ಮಲ್ಪರು ಇಂದು ನಿಕಲ್ನ ಬುದ್ಧಿಡುಂಡು ಬೇತೆಕಲಂತೂ ದಾಲ ತೆರಿಯೊಂಡ್ರೆ ಸಾಧ್ಯ ಇಜ್ಜಿ ನಾಟಕನು ತೆರಿ ಬೊಕ್ಕ ಈ ಕಲ್ಪ ಲಕ್ಷಾಂತರ ವರ್ಷ ಆದುಂಡು ಪನ್ಪನ ಪಾತೆರಳು ಉಂತುಂಡು ಸ್ವಸ್ತಿಕಲ ಸಹ ಮಸ್ತ್ ಸರಿಯಾದುಂಡು ಎಡ್ಡೆಂಡು ಸ್ವಸ್ತಿಕದ ಪೂಜೆಯನ್ನು ಮಲ್ಪಿರೋ ಅಂಡ ಇಂದು ದಾದ ಆದುಂಡು ಪಂದಕ್ಲೆ ಗೊತ್ತೇ ಇಜ್ಜಿ ಅರ್ಥ ಗೊತ್ತಿಜ್ಜಿ ಐನೇರ್ದವರ ಈ ಚಕ್ರನು ತೆರಿಪಾಡಾಪುನು ನಿಖಲ್ನ ಬುದ್ಧಿಡು ಈ ಚಕ್ರ ತಿರ್ಗೊಂದುಪ್ಪುನು
ಎಂಕುಲು ಮನುಷ್ಯರದು ದೇವತೆ ನರದು ನಾರಾಯಣಾಪ ಆವಂದುಲ್ಲ ಬಂದು ನಿಕುಲು ಪನ್ಪರು. ಇಂದು ರಾಜಯೋಗವಾದುಂಡು. ತ್ರಿಮೂರ್ತಿದ ಚಕ್ರವಂತೂ ಇಡೀ ದಿನ ಬುದ್ಧಿಡುಪ್ಪುಂಡು. ಬ್ರಹ್ಮನ ಬ್ರಹ್ಮಪುರಿತ ರಾಜ್ಯಭಾಗ್ಯ ತಿಕ್ಕುಂಡು. ಶಂಕರರ್ದು ಈ ಅಸುರಿ ಸೃಷ್ಟಿ ಸಮಾಪ್ತಿಯಾಪುಂಡು. ಈ ವಿಚಾರಲೇ ಬುದ್ಧಿಡು ನಡ್ತುಂದುಪ್ಪುಂಡು. ಮಸ್ತ್ ಖುಷಿಟು ಉಪ್ಪೊಡಾಪುಂಡು. ಬಾಬಾ ಲಾಕೆಟ್ಲ ಮಲ್ಪೊಂದುಲ್ಲೆರ್. ಇಂದೆರ್ದು ನಿಕುಲು ಮಸ್ತ್ ಸಹಜ ರೀತಿಡು ತೆರಿಪವಲಿ. ಬ್ಯಾಗದ ಮಿತ್ತುಲ ಈ ಚಿತ್ರನು ಪಾರ್ದು ತ್ರಿಮೂರ್ತಿ ಅಂಚನೆ ಚಕ್ರ ಭಲೆ ಲಕ್ಷ್ಮೀನಾರಾಯಣ ಚಿತ್ರಡು ಮಾತಲ ಉಂಡು. ಕೃಷ್ಣನಲ ಸಹ ಉಂಡು. ಕೇವಲ ಚಕ್ರೊಡತ್ತು ಒಂಜಿ ಚಿತ್ರಡು ಮಾತೆಲ್ಲ ಓಡೆ ಮುಟ್ಟ ಪಾಡೊಲಿ ಐನೆರ್ದವರ ಐನು ತೆರಿಪದು ಕೊರಡಾಪುಂಡು. ಬಾಬನ ಬುದ್ಧಿ ಇಡೀ ದಿನ ನಡತೊಂದುಪ್ಪುಂಡು. ಲಕ್ಷ್ಮೀನಾರಾಯಣ ಮಂದಿರನು ಸರಿಯಾದ ಮಲ್ಪೇರು, ಎಡ್ಡೆಯಾದ ಮಲ್ಪೇರು. ಕೃಷ್ಣನ ಮಂದಿರಲ ಮಸ್ತ್ ಎಡ್ಡೆಯಾದ ಮಲ್ತೊದ್ದಿತ್ತೇರು. ಆಂಡ ಲಕ್ಷ್ಮೀನಾರಾಯಣ ಹಂಚನೆ ರಾಧಾಕೃಷ್ಣ ಏರಾದುಲ್ಲೇರು ಬಂದು ಏರೆಗಳು ಗೊತ್ತುಜ್ಜಿ. ಇತ್ತೆ ನಿಗಲೆಗ್ ಏತೊಂಜಿ ಜ್ಞಾನ ತೆಗೆದನು ಐನೆರ್ದವರ ಮಸ್ತ್ ಖುಷಿಟುಪ್ಪೊಡು. ಓಡೆ ಬೋಡಂಡಲ ಪೋದು ನಿಕುಲು ಸರ್ವಿಸ್ ಮಲ್ಪೋಲಿ. ಶ್ರೀನಾಥ ದ್ವಾರೊಡ್ಲ ಪೋದು ತೆರಿಪದು ಕೊಲ್ಲೆ. ಟ್ರಸ್ಟ್ ದಕ್ಕಲೆಗ್ಲ ತೆರಿಪಲೆ. ಕ್ಯಾಸೆಟ್ಲ ತಂದು ಪೋದು ಮಲ್ಲ ವ್ಯಕ್ತಿಲೆಗ್ಲ ಓಪನ್ ಮಲ್ತು ತೆರಿಪದು ಕೊರ್ಪುನೆರ್ದವರ ಮಸ್ತ್ ಖುಷಿ ಆಪುಂಡು. ಮೊಕ್ಲೆರ್ದಂತೂ ಎಂಚ ಸ್ವಯಂ ಭಗವಂತನೇ ರೂಪನು ಧಾರಣೆ ಮಲ್ತು ತೆರಿಪದು ಕೊರೊಂದುಲ್ಲೇರು ಬಂದು ತೆರಿಪವಲೆ. ಮೊಕುಲು ದಾದನ ದೆತೊಂಡ್ರೆಗೋಸ್ಕರ ಬೈದೆರು. ಸರ್ವಿಸ್ಗೋಸ್ಕರ ಮಸ್ತ್ ಪ್ರಕಾರದ ಯುಕ್ತಿನ ರಚನೆ ಮಲ್ಪೊಡು. ಜ್ಞಾನದ ರುಚಿ ಇಜ್ಜಿಂದಪ್ಪನಗ ದಯಾ ಹೃದಯದ ಭಾವನೆ ಬರ್ಪುಜಿ. ಇಜ್ಜಿಂದಿತ್ತಿನ ನಿಕುಲು ಮಸ್ತ್ ಸರ್ವಿಸ್ ಮಲ್ಪರು. ಬಾಬಾ ಸರ್ವಿಸ್ದ ಯುಕ್ತಿನು ಮಸ್ತ್ ತೆರಿಪದು ಕೊರ್ಪೆರು. ಕೆಲವರು ಕೇನುವೆರು ಕೂಡ ಬಲ್ತು ಒಪ್ಪೇರು. ಒಂಜಿ ವೇಳೆ ಸಮಯ ಇತ್ತಂಡ ಸರ್ವಿಸ್ದ ಬಗ್ಗೆ ಮಸ್ತ್ ಆಸಕ್ತಿನು ದೀವೊಂಡ ಅಪಗ ಶ್ರೇಷ್ಠ ಪದವಿನು ಪಡೆಯುಲಿ. ಈ ತ್ರಿಮೂರ್ತಿ ಚಕ್ರದ ಬಗ್ಗೆ ಮಸ್ತ್ ಸರಿಯಾದ ಸರ್ವಿಸ್ ಮಲ್ಪೊಡು. ವಿದೇಶಲು ಬತ್ತುಂಡಲ ಅಕ್ಲೆಗ್ ತೆರಿಪದು ಕೊರಡು. ಏತೊಂಜಿ ಎಡ್ಡೆ ಜ್ಞಾನವಾದುಂಡು. ಇಂದು ಆದುಂಡು ಇಡೀ ವಿಶ್ವದ ಇತಿಹಾಸ ಭೂಗೋಳದ ಜ್ಞಾನ. ಭಾರತದ ಪ್ರಾಚೀನ ರಾಜಯೋಗದ ಜ್ಞಾನ ಕೊರ್ರೆ ಸನ್ಯಾಸಿಲು ಪಿದೈಗು ಪೋಪೇರು. ಆಂಡಾಕಲು ತೆರಿಪದು ಕೊರ್ರೆ ಸಾಧ್ಯ ಇಜ್ಜಿ. ನಿಖಿಲ್ನ ಕೈತಲ್ ಸರಿಯಾನ ಚಿತ್ರ ಉಂಡು. ಆಂಡ ತೆರಿಪದು ಕೊರ್ರೆ ಧೈರ್ಯ ಬೋಡು. ಪ್ರೊಜೆಕ್ಟರ್ ಅಲ್ಪ ನಿಕುಲು ಮಾತಾ ಚಿತ್ರ ಅಂತ ತೊಜ್ಪಲೆ ಜ್ಞಾನವನ್ನು ತೆರಿಪೋಡಾಪುಂಡು. ಅಕುಲು ಆ ಜ್ಞಾನವನ್ನು ಕೇಂದು ಮಸ್ತ್ ಖುಷಿ ಆಪೇರು. ಕ್ರೈಸ್ತ ಇತ್ತೆ ಓಲುಲ್ಲೇರು ಬೊಕ್ಕ ಏಪ ಬರ್ಪೇರು. ಅಕ್ಲೆಗ್ ಇಂದೆತ್ತ ಬಗ್ಗೆ ತೆರಿಪಲೆ ದೇಪಂಡ ನಾಟಕದ ಚಕ್ರದ ಜ್ಞಾನ ತಿಕ್ಕುದುನತ್ತೆ. ಜೊತಿಟ್ಟು ಪ್ರೊಜೆಕ್ಟರ್ ಬಗ್ಗೆ ಮಸ್ತ್ ಸರಿಯಾದ ಸರ್ವಿಸ್ ಮಲ್ಪೋಲಿ. ಇಂದೆಟ್ಟು ಏರು ತೊಂದರೆ ಮಲ್ಪುಜೇರು. ಏರೆಗ್ ಬೋರ್ಡಂಡಲ ತೆರಿಪದು ಕೊರಲಿ. ಜೊತೆಟ್ಟು ಸ್ಲೈಡ್ನು ತೆತೊಂದು ಪೋಲೆ. ಆಂಗ್ಲ ಭಾಷೆಡಿತ್ತಂಡ ಎಡ್ಡೆಪ್ಪುಂಡು. ಶ್ರಮನು ತೆತೊನಡಾಪುಂಡು. ಮಾತೆನಲ ಬುದ್ಧಿಯೋಗ ಶುಭಭವನ ಜೊತೆಪ್ಪನಗ ಬೇಗ ಬೇಗ ಸ್ಥಾಪನೆ ಆಪುಂಡು. ಬಾಬಾ ನಾಟಕದ ನಿಯಮಾನುಸಾರ ತೆರಿಪದು ಕೊರೊಂದುಲ್ಲೇರು. ಬೊಕ್ಕ ಮತನು ಕೊರೊಂದುಲ್ಲೇರು. ವಸ್ತುನು ದೆತೊನ್ನಕುಲು ಮಸ್ತ್ ಬುದ್ಧಿವಂತೆರು ತೆರಿವುನಂಚಿನಕುಲ್ಲ ಆದುಪ್ಪೋಡು. ಸ್ಲೈಡ್ ಪಂಡ ಫಿಲ್ಮು ಅಕ್ಷರಗಳು ಮಸ್ತ್ ಸ್ಪಷ್ಟವಾದುಪ್ಪೋಡು. ಅವು ಮನುಷ್ಯರು ಸಹ ಓದೋಡು. ಹಿಂದಿ ಬೊಕ್ಕ ಆಂಗ್ಲ ಭಾಷೆ ರಡ್ಡೆಡ್ಲೊಪ್ಪೋಡು. ಉರ್ದು ಮದ್ರಾಸಿ ಈ ಭಾಷೆಲ್ಲ ಮಲ್ಪೊಡ. ಬೊಕ್ಕ ಪ್ರೊಜೆಕ್ಟರ್ದ ಬಗ್ಗೆ ಒಲ್ಪ ಬೊಂಡಲ ಸಹಜವಾದ ತೆರಿಪದು ಕೊರಲಿ. ತಮ್ಮ ಸಮಾನ ಮಲ್ಪನಂಚಿನ ಸರ್ವಿಸ್ ಮಲ್ಪೊಡು. ಅಪಗನೆ ಎಡ್ಡೆ ಪದವಿನು ಪಡೆಪುನಂಚಿನ ಇಚ್ಛೆ ದೀವಂತು ಉಪ್ಪೆರೆ ಸಾಧ್ಯ. ಇಜ್ಜಿಂದಿತ್ತಂಡ ವಾ ಪದವಿ ತಿಕ್ಕೊಂಡು ಮನುಷ್ಯರು ಇನ್ನಿ ಮಸ್ತ್ ದುಃಖಿಯಾದುಲ್ಲೇರು. ಅಕ್ಲೆಗ್ ಬಾಬನ ಪರಿಚಯನು ಕೊರ್ಪುನೆರ್ದವರ ಸಂತೋಷ ಆಪೇರು. ಬಾಬನು ಏಪಲ ತೂದು ಪುಜೇರು ಆಂಡ ಚಿತ್ರಡು ಬರೆಯಪ್ಪೇರು. ಬಾಬಾ ಯಾನು ಇರದು ಅವಶ್ಯವಾದ ಆಸ್ತಿನು ಪಡೆಯೊಂದುಲ್ಲೆ. ಏತೊಂಜಿ ಬಂಧನಡುಪ್ಪನ ಜೋಕುಲ್ಲೇರು. ಆ ಬಂಧನ ಮಾತ ಏಪ ನಿಖಿಲ್ನ ಪುದರ್ ಪ್ರಸಿದ್ಧ ಆಪುಂಡು ಪ್ರಭಾವ ಬುರುಂಡು. ಅಪಗನೆ ಬಂಧನಡು ದೂರ ಆಪುಂಡು. ತಮ್ಮ ಸಂಬಂಧಿಕರೆಲ್ಲ ಬಂಧನಡು ಬುಡ್ಪವಡು. ಸರ್ವಿಸ್ ಮಲ್ತಿಜಿಂದ ವಾ ಪದವಿ ತಿಕ್ಕೊಂಡು ಬಂದು ಅಂತಿಮಡು ಮಾತೆರೆಗಳ ಸಾಕ್ಷಾತ್ಕಾರ ಆಪುಂಡು. ಅಪಗ ನಿಕುಲು ಮಲ್ತಿನ ಮಾತಾ ಕಾರ್ಯಗಳು ನೆನಪು ಬರ್ಪುಂಡು. ಬಾಬಾ ಅಂತೂ ಸಾಕ್ಷಾತ್ಕಾರ ಮಲ್ಪೇರು. ಬಾಬನ ಜೋಕ್ಲಾದ ಕುಟ ದಾದ ಡಿಸ್ಸರ್ವಿಸ್ ಮಲ್ಪರು ಬಂದು ಪಶ್ಚಾತ್ತಾಪ ಆಪುಂಡು. ಐನೆರ್ದವರ ಬಾಬಾ ತೆರಿಪೇರು ಜೋಕುಲೆ ಸರ್ವಿಸ್ಡು ಎಡ್ಡೆ ರೀತಿಡು ಉಪ್ಪೊಡಾಪುಂಡು. ಸರ್ವಿಸ್ ಮಲ್ಪರೆಗೋಸ್ಕರ ಬಾಬಾಗು ಎಡ್ಡೆಡ್ಡೆ ಜೋಕುಲು ಬೋಡಾಪುಂಡು. ವಿಚಾರ ಮಲ್ಪಲೆ ಬಾಬಾಗು ಸರ್ವಿಸ್ಡು ಎಂಚ ಸಹಯೋಗನು ಕೊರೊಡಾಪುಂಡು. ಐನೆರ್ದವರ ನಮ್ಮ ಸ್ವರಾಜ್ಯ ಬೇಗ ಸ್ಥಾಪನೆ ಆಪುಂಡು. ಸರ್ವಿಸ್ದ ಬಗ್ಗೆ ಆಸಕ್ತಿ ಇಪ್ಪೋಡು.
ಸರ್ವಿಸೇಬಲ್ ಜೋಕುಲು ಕಲ್ಲು ಬುದ್ಧಿ ತಕ್ಲೇನು ಪರಸ ಬುದ್ಧಿದಾದು ಮಲ್ಪೆರೆ ಏತೊಂಜಿ ಶ್ರಮ ಮಲ್ಪೊಡಾಪುಂಡು. ಇಂದು ಕಡಿಮೆ ಪಾತೆರತ್ತು ಆಂಡಲ ಸಹ ಜೋಕ್ಲೆಗ್ ಎಂಕುಲು ಸ್ವರ್ಗದ ಮಾಲಿ ಆಸ್ತಿನು ಪಡೆಯೊಂದುಲ್ಲ ಪನ್ಪುನ ಖುಷಿಪ್ಪುಂಡು. ಆಂಡ ಇಂದು ಗುಪ್ತವಾದುಂಡು. ಕರ್ಮಬಂಧನದ ಲೆಕ್ಕಾಚಾರ ಏತೊಂಜಿ ಕಠಿಣವಾದುಂಡು. ಇಂದು ಪರತ್ ಪ್ರಪಂಚನು ಮರಪೆರೆ ಬುಡ್ಪುಜಿ ಮಣ್ಣು ಪಾಲಾಪುನೆಟ್ಟು ಬುದ್ಧಿಯೋಗ ತಿರುಗೊಂದುಪ್ಪುನು. ಹೊಸ ಪ್ರಪಂಚದ ಕಡೆ ಬುದ್ಧಿಯೋಗ ಉಪ್ಪುಜಿ ಐಕ್ ಕರ್ಮನೇ ಕೋಟ ಬಂದು ಪನ್ಪೆರು. ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗಿದು ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾಪಿತ ಬಾಪ್ತಾದರ್ನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬರ್ದು ನಮಸ್ತೆ. ಆತ್ಮಿಕ ಬಾಬಾಗೂ ಆತ್ಮಿಕ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಬೇತಕ್ಲೇನು ತಮ್ಮ ಸಮಾನವಾದ ಮಲ್ಪನ ಸೇವೆ ಮಲ್ಪೊಡಾಪುಂಡು. ಒವ್ವೇ ಶಿಕ್ಷೆನ ಅನುಭವ ಮಲ್ಪೊಡುಂದಿತ್ತಂಡ ಕರ್ಮನು ಮಲ್ಪೆರೆ ಬಲ್ಲಿ ಮಸ್ತ್ ಮಸ್ತ್ ಮಧುರಾಪನ ಪುರುಷಾರ್ಥ ಮಲ್ಪೊಡ ರಡ್ಡು. ಬಾಬಾ ನಮನು ಚಲ ಅತ್ತನ ಸ್ಥೂಲ ಬೊಕ್ಕ ಅಚಲ ಮುಕ್ತಿ ಬೊಕ್ಕ ಜೀವನ್ ಮುಕ್ತಿ ಆಸ್ತಿಗೆ ಮಾಲೀಕಾದು ಮಲ್ಪೆರು. ಇಂದೇ ಖುಷಿ ನಶೆಟುಪ್ಪೊಡಾಪುಂಡು. ವರದಾನ ವಾಣಿದ ಜೊತೆ ವೃತ್ತಿದ ಮುಖಾಂತರ ಆತ್ಮೀಯ ವೈಬ್ರೇಷನ್ ಪರಡುನಂಚಿನ ಸೇವೆ ಮಲ್ಪುನಂಚಿನ ಡಬಲ್ ಸೇವಾಧಾರಿ ಭಾವ. ಹೆಂಚ ವಾಣಿದ ಮುಖಾಂತರ ಸೇವೆ ಮಲ್ಪರು ಅವೇ ರೀತಿ ವಾಣಿದ ಜೊತೆ ವೃತ್ತಿದ ಮುಖಾಂತರ ಸೇವೆ ಮಲ್ಪುಲೆ ಅಪಗ ವೇಗವಾದ ಸೇವೆ ಅಪ್ಪುಂಡು. ದೇಪಂಡ ಪಾತೆರ ಸಮಯಡು ಮರೆತು ಪೋದು ಬುಡ್ಪುಂಡು. ಆಂಡ ವೈಬ್ರೇಷನ್ದ ರೂಪಡು ಮನಸ್ಸು ಬೊಕ್ಕ ಬುದ್ಧಿದ ಮಿತ್ತು ಮುದ್ರಿತ ಆದು ಬುಡ್ಪುಂಡು. ಆಯ್ನೆರ್ದವರ ಈ ಸೇವೆ ಮಲ್ಪರೆ ವೃತ್ತಿಡು ಏರ್ನ ಪ್ರತಿಲ ಸಹ ವ್ಯರ್ಥದ ವೈಬ್ರೇಷನ್ ಪೆರಬಲ್ಲಿ. ವ್ಯರ್ಥ ವೈಬ್ರೇಷನ್ ಆತ್ಮಿಕ ವೈಬ್ರೇಷನ್ನ ಎದುರುಡು ಒಂಜಿ ಗೋಡೆದಲಕ ಒಂತುದು ಬಿಡ್ಪುನು. ಆಯ್ನೆರ್ದವರ ಮನಸ್ಸು ಬುದ್ಧಿನ ವ್ಯರ್ಥ ವೈಬ್ರೇಷನ್ದು ಮುಕ್ತವಾದುದಿಲೆ ಅಪಗ ಡಬಲ್ ಸೇವೆ ಮಲ್ಪೆರೆ ಸಾಧ್ಯ. ಸ್ಲೋಗನ್ ದೂರುನು ಮಲ್ಪುನ ಬದಲು ನೆನಪುಪ್ಪಡು ಅಪಗ ಸರ್ವ ಅಧಿಕಾರ ತಿಕ್ಕಿದು ಬಿಡ್ಪುನು. ಅಚ್ಚ ಓಂ.